ಹಲೋ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ದ ನ್ಯೂ ಲಾಗ್. ಸೊ ಇದು ನಮ್ಮ ಕೂಡ ಸೆಕೆಂಡ್ ಲಾಗ್ ಮಾಡಿ ತೊಂದಿಲ್ಲ. ಸೊ ಎಂಚ ಒಂದೊಂದು ಸೂಪರ್ ಒಂದೊಂದು ಸೊ ಇತ್ತೆ ಬೈದ ನಮ್ಮ ಟೆಂಪಲ್ ಗೋ ಟೆಂಪಲ್ ಒಂದು ಶ್ರೀ ಶ್ರೀ ಜಗದ್ಗುರು ಶಂಕರಾಚಾರ್ಯ ಮಸ್ತ್ ಉದ್ದೊಂಡು ಹುದರ್ ಶಂಕರಾಚಾರ್ಯ ಶಾರದಾಂಬ ಟೆಂಪಲ್ ಶೃಂಗೇರಿದ. ಸೊ ಪಿರಪೋನಾಗ ಇಡೆ ಬರ್ಕಂದಾಂಡು ಪ್ರೀತಿಗೆ ನಕಲು ಪಂಡೇರು. ಸೊ ಬತ್ತ ಇತ್ತ ಟೆಂಪಲ್ ಎಂಚುಂಡು ಲೈ ದಾದ ಮಾತು ನಿಗ್ಲಿ ತೋಪವೇನು. ಸೊ ಬಲ್ಲಿ ಟೆಂಪಲ್ ದುಲೈ ಪೋಯ್ ಪ್ರತಾಪಿಂಚೊಂಡ್ಯಾ ಟೆಂಪಲ್ ಸೂಪರ್. ಅವ ಮತ್ತೆ ಏತು ವರ್ಷ ದಿಪ್ಪು ಬಾರಿ ಓಲ್ಡ್. ಓಲ್ಡ್ ಯಾನಿಗ್ಲಿ ಗೈಡ್ ಆವಡ ಗೈಡ್ ಇಂಕದು ಗೊತ್ತಿಲ್ಲ ಯಾ ಗೈಡ್ ಆವಡ ಅಂದು ಇಂಕ್ಲೆ ಗೊತ್ತಿಲ್ಲ ಚೊಣ್ಣು ಮಾರುಷ ಜುಲೈ 4. ಸೊ ರಾಹುಲ್ ಋತಿಕ್ ಎಂಚ ಒಂದೊಂದು ಎಂಚ ಒಂದೊಂದು ಸೂಪರ್ ಆನಂದು ದೇವಸ್ಥಾನ. ಸೊ ನಮ್ಮ ಪಿರ ಬರ್ಪು ನಕಲು ಟೆಂಪಲ್ಗೆ ಒಂಜಿ ಪೋದು ಬರ್ಕ ಅಂದಾಂಡು. ಸೊ ಒಂದು ಜಾಗಲ ಮಸ್ತ್ ಶೋಕ್ ಉಂಡು. ಸೊ ಅಂಚೆ ಇಡೀ ಮುಟ್ಟ ಬತ್ತಿನ ಹಾಕಲು ಇಡೀ ಮುಟ್ಟ ಇಡೀ ಚೂರ ತಿಪ್ಪು ಅಂಚೆ ಬತ್ತು ಹೋಗಿ ಇಡೀ ಬತ್ತ. ಸೊ ಟೆಂಪಲ್ ಅಲ್ಲಿ ಓಪನ್ ಆತಜಿ 4 ಗಂಟೆಗೆ ಓಪನ್ಗೆ. ಸೊ ನಮಗಿತ್ತು ಇಡೀ ಬರ್ನಾಗ 30 ಗಂಟೆ ತಂದು ಮೂಜಾರನ. ಸೊ 3:30 ಅಂಡ್ ಅಲ್ಲಿ ಅರ್ಧ ಗಂಟೆ ಉಂಡು ಓಪನ್ ಅವರ. ಸೊ ನಮಗೆ ಟೈಮ್ ಇಜ್ಜಿ. ಸೊ ನಮ್ಮ ನೆಟ್ಟೆ ಅಂತ ಸರ್ಕಲ್ ಹಾಕಿದೆ ನೆಟ್ಟೆ ಅಂತ ನಿಗ್ಲಿ ವ್ಯೂ ಮತ್ತು ತೋಪಾದ ಟೆಂಪಲ್ ಎಂಚುಂಡು ನಮ್ಮ ಪಿದಾಡ್ನು. ಸೊ ಉಲೈ ಪವರ್ ಆಪ್ನ ಡೌಟ್ ಉಂಡು. ಸೊ ಮಕ್ಳಿಗೆ ನೀನು ಉಲೈ ಪವರ್ ಆಪ್ ಉಲೈ ಪವರ್ ಆಪ್ಜದ. ಸೊ ಗೈಸ್ ನಡೆದನಿಗ್ಲೇ ಫುಲ್ ವ್ಯೂ ತೋಪ ಸುತ್ತ ಟೆಂಪಲ್ ಇಡೀ ತೋಪಾವೆ ಐಡ್ದಾಗ ನಮ್ಮ ನೆಟ್ಟೆಡ್ ಬಿದಾಡುವ. ಸೊ ಬಲಿ ದಾದ ಮಾತುಂಡು ತೂಕ. ಸೊ ಗೈಸ್ ಟೆಂಪಲ್ದ ಫುಲ್ ಒಂಜಿ ರೌಂಡ್ ಪಾಡ್ಯ ఒక ಆನೆ ಒಂಜಿ ತೂರ ಹೋದಿತ್ತು ಬಟ್ ಅವು ತಿಕ್ಕಿಜಿ ಸಂಜೆ ಪಿರ ಬಿದ್ದಾಡಿ ಇರ್ಲಾಗೆ. ಸೊ ನಿಕ್ಲಿಲ್ಲ ಈ ಒಂಜಿ ಎಲ್ಲಿ ಶಾರ್ಟ್ ಆ್ಯಂಡ್ ಸ್ವೀಟ್ ಇಷ್ಟ ಅದು ಪುಂಜನ್ವೆ. ಸೊ ಇಷ್ಟ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚೆ ನಮ್ಮನ್ನು ಈ ವಿಡಿಯೋನ ಲೈಕ್ ಮಲ್ಪಲೆ. ಸೊ ಮೀಟಾಗ ನಮ್ಮ ನೆಕ್ಸ್ಟ್ ಲಾಗಡು ಅದ ಮಟ್ಟ ಟೇಕ್ ಕೇರ್ ಆ್ಯಂಡ್ ಬಾಯ್ ಬಾಯ್.